ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚಾಲಾರು ಮಾತಾ ತುಳುನಾಡ್ದಾಗಲು ಮಾತಾ ದೇವ್ರನ್ನ ದ್ಯಾಟ್ಸ್ ಓಕೆ. ಎಲ್ಲರ ಅಂದೇಣ್ವೆ ಜನೆ ಮುಲ್ಪಂತೆ ಒಂಚೂರು ಚಳಿ ಕಮ್ಮಿ ಆತನ. ರಾತ್ರಿ ಉಂಡು ಚಳಿ. ಸೌತ್ ಆಫ್ರಿಕಾದ ಚಳಿ ಅಂಡಲ್ಲ ಭಯಂಕರ ಉಂಡು ಚಳಿ. ಜಮ್ಮು ಇದಾನಿ ಸೂರ್ಯ ದೇವರು ಬೈದ್ಯಾರ ಜಂಡ ಚಳಿ ಇಟ್ಟು ರಾತ್ರಿ ಇಪ್ಪುಂಡು ಚಳಿ. ಪಗಲ್ಡು ಒಂಚೂರು ಕಮ್ಮಿ ಉಂಟು ಚಳಿ. ಚಳಿ ಪೂರ ಒಡಿಲ್ದ ಇಲ್ಲ ಪೂರ ಒಂದು ಟ್ರಕ್ಕನ್ನು ಎಂಚ ತಿರ್ಗ ಒಂದು ಪೋಂದಲ್ಲ ಇದಿಲ್ಲ. ಭಯಂಕರ ಚಳಿ ಮಾರ. ಟರ್ಕಿ ಬರ್ತದೆ. ಟರ್ಕಿ ರೈಸ್ ನಿನ್ನೆ ದೀತುಂಡು ಕ್ಯಾಟಲ್ ರೆಡಿ ಮುಲ್ತೊಂದಿಲ್ಲೈತೆ. ಟರ್ಕಿದ ರೇಟ್ ಮಿನಿತುಂಡ ಮಾರ ಒಳ್ಳೆ 54 rand ಟರ್ಕಿ ಡ್ರಮ್ ಸ್ಟಿಕ್ ಹೋಲ್ ಪರ್ ಕೆಜಿ. 54 ಒಂಜಿ ರ್ಯಾಂಡ್ಗೆ 4 ರೂಪಾಯಿ ಬರು. 4 ರೂಪಾಯಿ ಅಂಡ ತಾಪನ್ ಲೆಕ್ಕ ಪಡ್ಲೆ ಇದಾಯಿ ಜೊಂಬು ಕಾಯಂದುಂಡು ಉಳ್ಳಾಡಿ ಚಳಿ ಕಂಡ ಪರಪ ಅಡಿಗೆ ಮಲ್ಪುಗ ఉండే అంకల్న రూము ఉంది. హాల్ మొలం జన చెప్పారు బక్క ఉల్లైడ్ రెడ్ రూమ్ ఉండు. ಒಂಜಿ ಫ್ಯಾಮಿಲಿ ಉಂಡು. ಬಕ್ಕ ಇಂಚೆಡ್ ಒಂಜಿ ನಮ್ಮ ಕೂಡ ಫ್ರೆಂಡ್ ಅಲ್ಲೇ ಐಡ್ చెప్పు ಅಂಚನೆ ನಿಗಲೆ ಬಾಲ್ಕನಿ ಎಲ್ಲ ತೋಜ ಅಂಚನೆ ಇಂಚೆಡ್ ಬಾಲ್ಕನಿ ಮುಲ್ಪಕೊಂಡು ರಾಜಾದಿತ್ತಾರೆ ಅಂಕಲ್ ದುಂಬಲ್ ತಿರ್ತಾರು ಮಡವಲಿತ್ತ ಚೆಡ್ದಲೆ ಪೂರ ತಿರ್ತಡಿ ಇಲ್ಲುಂಡು ಮಲ್ಪ ಪೂರ ಗಾರ್ಡನ್ ಪೂರ ಮಲ್ದಿತ್ತಾರೆ. ಮೂಲಂಜಿ ಬೆಡ್ ಉಂಡು ಮುಲ್ಪರಿ చెప్పు ಮುಲ್ಪ ಕಿಚನ್ ಉಂದು. ಇಂಚೆಡ್ ಡೋರ್ ಇಂಚೆಡ್ ಎಂಟ್ರೆನ್ಸ್ ಆಯ್ಬೇಕ ಮುಲ್ಪನೆ ಕಿಚನ್ ಇಪ್ಪುಂಡು. ಓಪನ್ ಕಿಚನ್ ಮುಂದೆ ಹಾಲ್ ತೊಲೆ ಎರಡು ಪಕ್ಕ ಮೂಲಂಜಿ ರೂಮ್ ಉಂಡು. ಮುಂಚೆಡೆ ಟಾಯ್ಲೆಟ್ ಬಾತ್ರೂಮು ಒಂದು ಎಂಕಲ ರೂಮು. ಈ ಬೆಡ್ ಅಡಿ ಆನ್ చెప్పను ಜಡ್ ಕುಡೋರಿ ಎಪ್ಪೆ ನನ್ನ ಫ್ರೆಂಡ್ ఒక ಅಂಜನೆ ಮುಲ್ಪ ಕಬಾಟ್ ಕುಂಟು ಪುರ ಅದಿವೇರೆಗೆ ಈಗ ನಾನು ಅಲ್ಲ ತೊಲೆ ನೀರು ಜತ್ತೊಂದು ಗ್ಲಾಸ್ ಇಡ್ ಬ್ಲ್ಯಾಂಕೆಟ್ ಬರೈತೆ. ವಾಶ್ ಮಲ್ಪರೆ ಪಾಡ್ದುಂಡೈತೆ. ಕಲ್ಲ ಮುಲ್ಪ ಪ್ರೀಪೇಯ್ಡ್ ಸಿಸ್ಟಮ್ ಕರೆಂಟ್ ಇದ ಎಲೆಕ್ಟ್ರಿಸಿಟಿ ಖಾಲಿ ಅಣ್ಣ ಮುಲ್ಪ ಐತೆ ರೀಚಾರ್ಜ್ ತಿಕ್ಕೊಂಡು ಆಯನ್ ಕೊಣ ಬರ್ತದೆ ಪಾಡನ್ನೇಕ ಅವು ಜಾಸ್ತಿ ಏನೆಲ್ಲ ಬರ್ಪುಜಿ ಒಲ್ಲತೆ. ವಾಷಿಂಗ್ ಮಿಷಿನ್ ಕುಂತ ಅರ್ಧೊಂದಲ್ಲೇ ಒಂದು ಎಲೆಕ್ಟ್ರಿಕ್ ಸ್ಟವ್ ಅಂಟು ಬಂಡ ಇಂಚಿನ ಫ್ಲ್ಯಾಟ್ ಇಪ್ಪಡೋನು ಬಾಜಾನ ಫ್ಲ್ಯಾಟ್ ಇತ್ತಂಡ ಐಟ್ ಬೇಗ ಬೆಚ್ಚಾಮು. ಒಂಚೂರು ಗುಂಡಿ ಇತ್ತಂಡ ಐಟ್ ಇಂಚಿನ ಐಟ್ ಬೇಗ ಬೆಚ್ಚ ಹಾಪಿಜಿನ್ ಪುರ ಹಾಗೆ ನೆಟ್ ಒಂದು ಮಸಾಲ ಒಂದು ಮಲ್ತದೆ ಅವಡ ಬಕ್ಕನ ಈ ಬಾಜಾನ ಪಾಡು ನನ್ನ ಮಕ್ಕ. ಮತ್ತು ಐಸ್ ಉಂಡು ಅದಕ್ಕೋಸ್ಕರ ಅದನ್ನ ನೆಟ್ ದೀತಂಡಿತ್ತೆ ನೀರು ಬಾಡ್ದೆ ಸಾಫ್ಟ್ ಟಾಪ್ ನೆಟ್ ತಿರ್ತಡು ಇಂಚಿನ ತಂದೂರ ಐಟಮ್ ಏನ ಸ್ವಲ್ಪ ನೀವು ಓವನ್ ಒಂದು ಹಂಗೆ ಸ್ವಲ್ಪ ಕಬಾಟ್ ಉಂಡು. ಮತ್ತು ಪ್ಲಾಟ್ಫಾರ್ಮ್ ತಲೆ ಇಂಚದೀತಾರೆ ಚೆಡ್ಲ ಕಬಾಟ್ ಸಾಮಾನು ಬರೋದಿದ್ದಾರೆ. ಮಿತ್ತಡ್ಲ ಉಂಡು ಇಂಚೆಡ್ ಕಬಾಟ. ಈ ರೂಮುಡು ಸ್ಪೆಷಲ್ ಏನ ಮಂಡ ಪೂರ ರೂಮುಡ್ಲ ಮುಲ್ಪ ಕಾರ್ಪೆಟ್ ಇಪ್ಪುಂಡು. ಮೂಲ ಎಂಕಾಲ್ ನೈಟ್ ಟೈಲ್ಸ್ ಉಂಡು. ಟೈಲ್ಸ್ ಇತ್ತಿ ನೈಟ್ ಪೂರ ಕ್ಲೀನಿಂಗ್ ಮಲ್ಪರೆ ಪೂರ ಈಸಿ ಆಪುಂಡು. ಇಜ್ಜಂಡ ಅವು ಇಂಚಿನ ಕಾರ್ಪೆಟ್ ಬರ್ಪುಂಡು. ಫುಲ್ ರೂಮುಡು ಕಾರ್ಪೆಟ್ ಇಪ್ಪುಂಡು. ಕ್ಲೀನ್ ಮಲ್ಪರೆ ಉಂಡಲ್ಲ ಅಪ್ಪಜಿ ಬಕ್ಕ ಎದ್ದು ಗಲೀಜು ಬಕ್ಕ ಸ್ಮೆಲ್ ಬರ್ಪುಂಡು. ಬಕ್ಕ ಎಂಕಲ್ನ ಬೇತೆ ಐನ್ ರೂಮ್ ಉಂಡು ಕಂಪೆನಿದ ಐಟ್ ಪೂರ ಅಂಚನೆ ಪೂರ ಕಾರ್ಪೆಟ್ ಇಪ್ಪುಂಡು. ಒಂದು ರೂಮುಡು ಮಾತ್ರ ಟೈಲ್ಸ್ ಇಪ್ಪುಂಡು. ಈತೆ ಮಲ್ಲ ಉಂಡು ನೀರುಳ್ಳಿ ನೆಕ್ 37 ರೂಪಾಯಿ ಇಂಡಿಯಾದ. ಮೂಲ ಪೂರ ವಸ್ತುಲ ಭಯಂಕರ ಬಿರಿಯಾನಿ ಒಂಜಿ ಟಮಾಟಾಗಿಲ್ಲ ಅಂಜಾನೆ. ಟಮಾಟಾಗಿ 25 ರೂಪಾಯಿ ಬರೋಣ ಒಂಜಿ ಟಮಾಟಾಗಿ. ಮಸಾಲ ಎಲ್ಲ ಅಂಜನೆ 50 ಗ್ರಾಮ್ ಮಸಾಲಾಗ ಮಾರೆ 17
14 ಎಂಡ್ಪ 75 ರೂಪಾಯಿದ ಹಚ್ಪಾ ಗ್ರಾಮ್ ಮಸಾಲ ತುಲೆ ನಮ್ಮ ಇಂಡಿಯಾದ 75 ರೂಪಾಯಿ ಬರು ನೀರುಳ್ಳಿ ಟಮಾಟೆ ಪೂರ ಫ್ರೈ ಆ್ಯಂಡ್ ಮಸಾಲ ಬಾಡೋದು ಇಂಡಿಯಾಡ್ ಬರ್ತಾಯಿದ್ದೀನಿ ತಾರದ ಎಣ್ಣೆ ಅವೆಲ್ಲ ಗಟ್ಟಿ ಅದು ಗೊತ್ತುಂಡು ಐಸಿಗೆ ನಾನು ಮುಲ್ಪ ಬೆಚ್ಚ ತರಿದಿದ್ದೀನಿ ಚೂರು ಖಾರಗಂಡ ಮಸಾಲೆ ಪಾಡ್ದಾಂಡು ಟರ್ಕಿಗೆ ಅವೆಲ್ಲ ಮಸಾಲೆ ಎಲ್ಲ ಎಡ್ಡೆ ಪಿರಿತಾರೆ ಕಲರ್ ಪೂರ ಪಾಡ್ದು ಇಪ್ಪೆ ಇಂಡಿಯಾಡೆ ಬರ್ನ ಬತ್ತಾರಟ್ಟು ನಾನು ಮಂಜುಲ್ ತಗೊಡಿಲ್ಲ ಅಂಜನೆ ಇಡ್ಲ ಕಲರ್ ಮುಂದಲ ಅಂಜನೆ ಪೂರಾ ಕಲರ್ ಟರ್ಕಿ ತುಲೆ ಎಡ್ಡೆ ಅಂಜಲ್ದ ಸ್ಲೈಸ್ ಕಟ್ ಮಲ್ತಿಲೆಕ್ಕ ಕಟ್ ಮಲ್ತೇನೆ ಮಿಷಂಡ್ ಮಲ್ಲ ಮಲ್ಲ ಬರ್ಬೋಣ ಇಂಥ ಕಿನ್ನೆ ಸೈಜ್ದ ಟರ್ಕಿ ಎಡ್ಡೆ ಟೇಸ್ಟ್ ಇಪ್ಪುಂಡು ಮಟನ್ದ ಲೆಕ್ಕನೆ ಮಸಾಲ ಇವಾಗ ನೆಕ್ಸ್ಟ್ ಟ್ರಾನ್ಸ್ಫಾರ್ಮ್ ನೆಕ್ಸ್ಟ್ ಬಾರ್ಗ ನಾನು ಈ ಕಿನ್ನೆ ಬಾಜೆ ನಡು ಬರ್ತಿಚ್ಚು ಮತ್ತು ಟರ್ಕಿನ ಮಸಾಲಾಗೆ ಪಾಡ್ಗ ಪಾಡ್ದು ಗರ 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 ತಿರ್ಗಂಡ ಸೈ ಕಾಂತನಿ ಮುಚ್ಚಿದಿಂದ ಸೈ ಅಡಿಗೆ ಬೇಗ ಮಸಾಲ ಐತೆ ಪೂರ ಮಿಕ್ಸ್ ಮಾಡ್ಕೊಂಡು ನನ್ನ ಅಡಿಗೆ ಮುಚ್ಚಳ ಪಾಡ್ಗ ಮುಚ್ಚದೀಗ ಅಂಚನೆ ಹೆಂಕಲ್ ಟರ್ಕಿ ರೆಡಿ ಆಗೊಂಬತ್ತುಂಡು ಬೇಂಡ್ ನೆನೆದೀತೀನಿ ಬೆಚ್ಚ ನೀರು ಮಲ್ತೀನಿ ನೆಕ್ಕ ಪಾಡ್ಗ ಬೇಗ ಹಾಕು ಟರ್ಕಿಲ್ಲ ರೆಡಿ ಆಂಡ್ ನಾನು ರೈಸ್ ಒಂಜಿ ರೆಡಿ ಆಂಡ ಬಕ ಉಂಟು ಒಣಸಗಿತಿ ರೆಡಿ ಆತಂಡು ಟರ್ಕಿ ಅಂಚನೆ ಇಂಚೆಡು ನುಪ್ಪಲ ರೆಡಿ ಆಂಡ್ ಬೇಯ್ತು ನಾನು ಅಂತೆ ರೆಡ್ ಪಾಡ್ದು ಉಂಪಿನಿ ಬಲೆ ಗೈಸ್ ರೆಡ್ ಉಣ್ಕ ತುಲೆ ಟರ್ಕಿ ತುಲೆ ಇಂಚಿನ ಸಾಫ್ಟ್ ಉಂಡು ತುಲೆ ಒಂದು ಫಾರಮ್ ದಾದಿ ಪೆರಬಹುದು ಸಾಫ್ಟ್ ಉಂಡು ಜಂಡ ಕಾಡ್ದಂಡ ಭಯಂಕರ ಆಡಿಪ್ಪು ಅಂಚನೆ ಗೈಸ್ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ವಿಡಿಯೋ ಇಷ್ಟ ಆಜಂಡಲ ಒಂಜಿ ಲೈಕ್ ಕೊರ್ಲೆ ತಿಕ್ಕಗ ನೆಕ್ಸ್ಟ್ ವಿಡಿಯೋ ಜೈ ತುಳುನಾಡು.